The fields of our past. Highest, tallest building in Panoli. Dreams holding us closer. Miತ್ತು ನೀರು ಬರೋದಿಪ್ಪು 24/7. ನಮಸ್ತೆ ವೀಕ್ಷಕರೇ, ಯಾನ್ ಪಾತ್ರದಲ್ಲಿ ನಿಗಲ ಮುಖ್ಯದ ಕಾವ್ಯ ಇನ್ನು ಮಾತ ತುಳು ಬಾಂಧವರಿಗ್ಲ ಉಡಲ್ಚಿಂಚಿನ ಅಸಲ್ ಮೇಲು. ಸೊ ಇನಿ ಇಂಕುಲು ಮುಲ್ಪ ಸಂಡೇ ಪದರಡರೆ ಆತನವೆ. ಸೊ ಈತ್ ಮಧ್ಯಾಹ್ನ ಇದು ದೊಂಬುಗು ದೂರ ಪೋಂದಿಲ್ಲ ಪಂಡ ಒಂಜಿ ಜಾಗೆ ಪೋಂದಿಲ್ಲ ಯಾನಗೆಲ್ಲ ಪೋನೆಗ ಆಯ್ತು ಬಗ್ಗೆ ಕ್ಲೂಸ್ ಕೊರ್ಪೆ. ಸೊ ಈ ಜಾಗೆಗೂ ಮಧ್ಯಾಹ್ನದಾಗಿ ಪೋಂದಿಲ್ಲ ಪಂಡ ಯೂಶ್ವಲಿ ಮಸ್ತ್ ಜನ ಇಪ್ಪೇರು. ಸೊ ಯಾನಿನ ಮಧ್ಯಾಹ್ನ ನನಗೊಂಚೂರು ಜನ ಕಮ್ಮಿ ಇಪ್ಪೇರು ಬಂಡದು. ಸೊ ತೂಕ 8 ಜನ ಇಪ್ಪೇರು ಇದು ಶೂಟ್ ಮನ್ಪೇರು ಆಪಣದು. ನಿಗಲ್ ಆಲ್ರೆಡಿ ಗೊತ್ತಾದಿಪ್ಪು ಓ ಸಾಂಗ್ ಪಣ್ಣದು ಪಂಡ ಟೈಟಲ್ ಆಲ್ರೆಡಿ ಪಾಡ್ದಿದೆ. ಸೊ ಕರೆಕ್ಟ್ ನಿಗಲ್ ಟೈಟಲ್ ರೀತಿನೇ ಸಾಂಗ್ ಎಂದು ದಿಲ್ಬರ್ ಸಾಂಗ್ ಶೂಟಿಂಗ್ ಆತಿನ ಜಾಗಲೆತ್ತ ಬೋದಲೆ. ದಿಲ್ಬರ್ ಪನ್ಪುನ ಸಿರ್ಫ್ ತೊಂಬ್ ಪನ್ಪುನ ಮೂವಿದ ಸಾಂಗ್ ಅವೇ. ಸಂಜಯ್ ಕಪೂರ್ಲ ಸುಷ್ಮಿತಾಸೆನ್ಲ ಆಕ್ಟಿಂಗ್ ಮಾಡಿದ್ದೇರು ವೀಕ್ಷಕರೇ. ಸೊ ಫೈನಲಿ ಇಂಕುಲ್ ಡೆಸ್ಟಿನೇಷನ್ ರೀಚ್ ಆಯ. ಬಟ್ ನಿಗಲ್ ಒಂಜಿ ಮುಲ್ತ ಮೇನ್ ಅಟ್ರಾಕ್ಷನ್ ತೋಚ್ಪನದುಂಬೋ ನಿಗಲ್ ಒಂಜಿ ಬಿಲ್ಡಿಂಗ್ ತೋಚ್ಪಾರುಂಡು. ಸೊ ನೆತ್ತ ಪುದರ್ ಬರ್ತದು ವಿಲಿಯಮ್ಸ್ ಟವರ್ ಪಂಡದು ಒಂದು ವಿಶೇಷತೆ ಪಂಡ ನಮ್ಮ ಯುನೈಟೆಡ್ ಸ್ಟೇಟ್ಸ್ ಡೇ ಒನ್ ಆಫ್ ದ ಹೈಯೆಸ್ಟ್ ಟಾಲೆಸ್ಟ್ ಬಿಲ್ಡಿಂಗ್ ಇನ್ ಪನೋಲಿ ಪಂಡ ಟಾಲೆಸ್ಟ್ ಸ್ಕೈ ಸ್ಕ್ರೇಪರ್ ಪನ್ ಬರುತ್ತೆ ಅಂಚ ಪಂಡ ಮಸ್ತ್ ಉದ್ದ ಉಂಡು ಬೊಕ್ಕ ಒಂಜಿ 64 ಫ್ಲೋರ್ಸ್ ನೆಟ್. ಸೊ ಆಯ್ತು ಪುದ ವಿಲಿಯಮ್ಸ್ ಟವರ್ ಇಂದು ಇನ್ಫ್ಯಾಕ್ಟ್ ಬಯ್ಯಗಾನಗ ಆಯ್ತೋ ಮಿತ್ತು ಫುಲ್ ಒಂಥರ ಸನ್ಸೆಟ್ ದ ಮಾದ ಲೈಟ್ಸ್ ಮಾದ ಬುಡ್ ಮಸ್ತ್ ಎಡ್ಡೆ ತೋಜುಂಡು. ಇದು ಇಂಕಲ್ ಪೋಯಿ ದ ಮೇನ್ ಅಟ್ರಾಕ್ಷನ್. ಸೊ ದ ಮೇನ್ ಅಟ್ರಾಕ್ಷನ್ ಪುದರ್ ವಾಟರ್ ವಾಲ್ ಪಂಡದು. ದಿಲ್ಬರ್ ಸಾಂಗ್ ದ ಒಂಜಿ ಸೀಕ್ವೆನ್ಸ್ ಅಗುಲು ಒಂದೇ ಪ್ಲೇಸ್ ಶೂಟ್ ಮಾಡಿದೀನಿ. ಸುಷ್ಮಿತಾಸೆನ್ ಅಂತೂ ಮಸ್ತ್ ಎಡ್ಡೆ ಡ್ಯಾನ್ಸ್ ಮಾಡಿರ್ ನೆಟ್. Of our past, feelings part our ways, keeping us close but estranged now. Dreams holding us closer, meadows of our youth, 107 days, but recalling it backwards. Our dreams holding us closer. So clear. We can see. ಈ ವಿಡಿಯೋ ಇದೆ ಮುಕ್ತ ಒಂದೊಂದು ವೀಕ್ಷಕರೇ. ನಿಗಲೇ ಈ ವಿಡಿಯೋ ಇಷ್ಟ ಆದಿತ್ತನ ದಯವಿಟ್ಟು ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಸಬ್ಸ್ಕ್ರೈಬ್ ಮನ್ಪಲೆ ಪನ್ನೊಂದು ಯಾನಿಗರ ಸಿಕ್ಕುವೆ ಮಸ್ತ್ ಬೇಗನೆ ಸಲ್ಮೇಲು.